ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗಲ ಮಾತೆರೆಗಲ ಆಟಿ ಅಮಾವಾಸ್ಯೆದ ಎಡ್ಡೆಪ್ಪುಲು. ಸೊ ಇನಿ ಮಾತೆರೆಗಲ ಇನಿ ಕೈಪೆ ಬರಿಯರುಂಡು ಕಾಂಡೆ ಕಾಂಡೆ. ಸೊ ಕೈಪೆ ಪನ್ಪುನೇರ್ಲ ಒಂಜಿ ಅಮೃತ ಅಂದೆ ಪನೊಲಿ, ದಾಯೆ ಪಂಡ ಪ್ರತಿ ವರ್ಷಗೊರ ಬರ್ಪಿನ ಒಂಜಿ ಇಂದೊಂಜಿ ವಿಶೇಷವಾಯಿನ ದಿನ. ಸೊ ಇನಿ ಇಂದೊಂಜಿ ಮರ್ದ್ ಪಂಡ ಅಮೃತನೇ, ದಾಯೆ ಪಂಡ ಒಂದೊಂಜಿ ದುಂಬುದ ಕಾಲಡ್ದಿಂಚಲ ಒಂಜಿ ನಂಬಿಕೆ ಅಂದೇನೊಂಜಿ ಪರ್ನ ನಮಕ್ ಓಲ ಸೀಕ್ ಸಂಕಡ ಇಜ್ಜಿ ಪಂದ್ ಅಂಚ ಇತ್ತೆಲ ನಮ ಅವೆನ್ ಮುಂದುವರಿಸೋಂದು ಪೋಂದುಲ್ಲ. ಸೊ ನನಲ ಮುಂದುವರಿಸೋಡು. ಸೊ ಇನಿತ ದಾದ ಪಂಡ ಎಂಕ್ ಈ ಮರ್ದ್ ಒಂಜಿ ಮನ್ಪೆರೆ ಗೊತ್ತುಜಿ, ದಾಯೆ ಪಂಡ ಅವು ದಾದ ನಾವು ಕರೆಕ್ಟ್ ಐಕ್ ತಕ್ಕ ಬೋಡಾಯಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡೊಡು ಗೊತ್ತಾಂಡೆ. ಬೊಕ್ಕ ಅವು ಪಾಲೆದ ಕೆತ್ತೆ ಪೂರ ಕನಿ ಕನ್ಪುನ ಏರು ಅವು ಮೆರೆಗಲ ಗೊತ್ತುಜಿ, ಹಸ್ಬೆಂಡ್ಗೆಲ. ಸೊ ಅಂಚದ ಯಾನ್ ಪ್ರತಿ ವರ್ಷಲ ಮಂದಿಜಿ, ಇನಿ ಮುಟ್ಟಲ ಮಂದಿಜಿ. ಸೊ ಏರಾಂಡಲ ಕೊರ್ಂಡ ಎಂಕುಲು ಪರ್ಪಿನಿ. ಸೊ ಪ್ರತಿ ವರ್ಷಲ ಹಸ್ಬೆಂಡ್ ಅಕ್ಕ ಕೊರ್ಪೇರು ಅಲ್ಪನೆ ಎಂಕುಲು ಕೈತಲಿತ್ತು ಅಂಚಾದ್ ಇಜ್ಜಾಂಡ ಇಲ್ಲ ಕೈತಲ್ದಕುಲು ಕೊರೊಂದಿತ್ತೆರ್ ಎಂಕ್ಲೆಗ್ ದುಂಬುದ ಇಲ್ಲದಲ್ಪ ದಕುಲು. ಈ ಸರ್ತಿ ಪಂಡ ಎಂಕ್ಲೆಗ್ ಹಸ್ಬೆಂಡ್ ಅಕ್ಕ ಕಾಲ್ ಮಂದಿತ್ತೆರ್ ಪತ್ತೊಂದು ಪೋಲ ಕಾಂಡೆ ಬತ್ತದ್ ಮರ್ದಂದ್. ಆಂಡ ಇನಿ ಕಾಂಡೆ ಕಾಂಡೆ ಎಂಕನ ಇಲ್ಲದ ಓನರ್ ಉಲ್ಲೆರತೆ ಆರ್ ಆಂಟಿ ಕಾಲ್ ಮಂತದ್ ಪಂಡೇರ್ ಮರ್ದುಂಡವ ಬಲ ಕೋನು ಬಂದ್ ಅಂಚ ಖುಷಿ ಆಂಡ್. ಸೊ ಮೂಲೆ ಅತ್ತ ಕೈತಲಂದ್. ಸೊ ಅಲ್ಪರ್ದೆ ಕಾಂಡೆ ಪೋದು ಪತ್ತೊಂದು ಬತ್ತೆ ಬೇಗ ಪೋದು ಅಂಚ ಇತ್ತೆ ಅವೇನು ಪಟ್ಟದ್ ಪರೊಂದುಲ್ಲ. ಎಂಕನ ಮೌಲ್ಯಾಗ ಮರ್ದ್ ಪನ್ನಗ ಲಕ್ಕುನೇ ಇಜ್ಜಲ್, ಅಲೆನ್ ಏತ್ ಲಕ್ಕಂಡ ಲಕ್ಕು, ದಾಯೆ ಪಂಡ ಅಲೆ ಕೊರೊಡೆ, ದಾಯೆ ಪಂಡ ಅಕ್ಲೆಗ್ಲ ಗೊತ್ತಾವೊಡು ಉಂದೇನು ಪರ್ದು ಪಂದ್. ಅಂಚ ಪರ್ ಪರ್ ಪಂಡಲ ಯಾನ್ ಹಠ ಕಟ್ಟುದಿತ್ತೆ ಅಲೆಗ್ ಪರ್ಪವೊಡು ಎಂಚ ಆಂಡಲ ಪಂದುದಿತ್ತೆ ಅಲೆನ್ ಲಕ್ಕವೊಂದುಲ್ಲೆ. ಸೊ ಎಂಕನ ಕಿನ್ನಿಗ್ ಕೊರೊಡು, ಕಿನ್ನಿಗ್ ಚೂರು ಒಂಜಿ ಕೈಟ್ ಖಾಲಿ ಒಂಚೂರು ನಕ್ಕಗ ಪಂದ್. ಬೊಕ್ಕ ನೆಕ್ಸ್ಟ್ ಟೈಮು ನನ ಮರ್ದ್ ಎಂಕೆ ಮನ್ಪೆರೆ ಕಲ್ಪೊಡು ತೂಕ ಎಂಚಂದ್ ಏರಾಂಡಲ ಗೊತ್ತಿತ್ತಿನಕ್ಲೆಡ ಪೋದು ಕಲ್ತುದು ಎಂಕೆ ಕಲ್ಪೊಡು. ಸೊ ಗೊತ್ತು ಬೋಡತ್ತ ಪಂದ್ ಟ್ರೈ ಮನ್ಪುವೆ. Good morning. Luck ಬರ ಬೇಗ ಗುಡಿಯ. ಚೂನ್ ಲಕ್ ಮರ್ದ್ ಪರೋ ಅಪ್ಪು ಗುಪ್ಪು ಕರ್ಕತಿಗೆ ಮೊಲೆ ನಕ್ಕಗ ಬಾಲೆ ಒಂತೆ ಅಲ್ಲಿ ತೆಂಕನ ಕಿನ್ನಿ ಮರ್ದ್ ಪರ್ಪುಂಡು. ಇಂಗನ ಕಿನ್ನಿ ಚೂರು ಮರ್ದ್ ನಕ್ಕವನ ಆತೆ ಪರ್ಪೌಜಿ ಬೊರ್ಚಿ ಚೂರು ನಕ್ಕ. ಎಂಗನ ಕಿನ್ನಿಗ್ ಇನಿ ಆಟಿ ಅಮಾವಾಸ್ಯೆದ ಮರ್ದ್ ನೊಂತೆ ನಕ್ಕವೊಂದುಲ್ಲ, ಚೂರು ನಕ್ಕವನು ಪರ್ಪೌಜಿ. ಅಂಚ ಫಸ್ಟ್ ತೂಕ ಎಂಚ ಬಂದ್ ರಿಯಾಕ್ಷನ್. ಕುಡಾರ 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 ಕುಡಾರ. ಯಾವ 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 ಯಾವೇ ಬೋಡೆ ಪರ್ಪರೆ ಬೊಚ್ಚೆ ಬೊಚ್ಚೆ ಅಲ್ಲಿ ಈಟ್ ಪೊರ್ತು ಮುಟ್ಟ ಎಡ್ಡೆ ದೊಂಬಿತ್ತುಂಡು. ಇತ್ತೆ ಬರ್ಸ, ಜೋರು ಬರ್ಸ ಬರೋನು. ಮೋಲ್ತುಲ್ಲೆ ರಜೆಗೆ ಇಲ್ಲ ಮೊಲೆಗೆ ಒಂಜಿ ವಾರ ರಜೆ ಇತ್ತನಲ್ಲ ಯಾದಿಜಿ ಮಾರೆ. ಬಕ್ಕ ಪೋ ಮುರಣಿ ಈ ವೀಕ್ ಮುರಣಿ ಏತ್ ರಜೆ ಇತ್ತಿದ್ಯಾ? ಓಕೆ, ಇನಿ ಮಾತೆರೇನ ಇಲ್ಲಡ್ಲ ಸ್ಪೆಷಲ್ ತಿಂಡಿ ಪಂಡ ಮೆಂತ್ಯ ಗಂಜಿ. ಮೆಂತ್ಯ ಗಂಜಿ ಆಂಡ್. ಸೊ ಯಾನ್ ನಾರ್ಮಲ್ ಅದು ಇಂಚಲ ಮಂತೊಂದು ಉಪ್ಪೆ ಉಂದೆನ್ ತಿಂಡಿ ಎಂಕ್ ಮಸ್ತ್ ಇಷ್ಟ. ಸೊ ಇನಿ ಒಂಜಿ ವಿಶೇಷ ಒಂದು ಮನ್ಪುನ ಮನ್ಪೊಡೆ ಇನಿ ಮೆಂತ್ಯ ಗಂಜಿ ಕಷಾಯ ಪರ್ದ್ ಮೆಂತ್ಯ ಗಂಜಿ ಒಂತೆ ಸಂಪುಲ. ಸೊ ದಪ್ಪ ಇರಲ್ಲ ಬಲ್ಲಿ ಅನ್ನ ಮಗಲೆಗ್ ನೀರು ನೀರು ಆವೊಡು ಪಂಡ ಪಾಯಸದಲ್ಲ ಗಿಜ್ಜ ನೀರು ಆವೊಡು, ಅಲ್ಲಿಗೆ ದಪ್ಪ ಇರ ಬಲ್ಲಿ ತಿನ್ಪುಜಲ್. ಎಂಕನ ಇಲ್ಲದ ಓನರ್ ಉಲ್ಲೆರತೆ ಆಂಟಿ ಆರ್ಲ ಕಂತ್ ಕೊಡ್ತೀರ್ ಗಂಜಿ. ನ ಆರು ಮಂಜಿನ ಗಂಜಿ ತಿಲ್ಲ ಇಂಚ ಉಂಡು. ನೀಕ್ ದ್ರಾಕ್ಷೆ ಕೊರಂಟು ಮಾತ ಪಾರ್ದೇರು ಅರ್ನಲ ಬೈದಂಡು. ಇನಿ ಇಲ್ಲದಲ ಅವು ಮಕ್ಕ ಅಂದುಲ ಜಾಸ್ತಿ ಆಪುಂಡು ತೋಡು ಒರಿ ಉಂಡಿನಿ ಗಂಜಿ. ಓನರ್ ಅಂತಿನ ಉಂಡದೆ ಅವೆಲ್ಲ ಯಾನ್ ಸೈಡ್ ಪಾಡೊಂದಿಲ್ಲ ಅಂಚ ಅವರ ಖಾಲಿ ಆವಡ್ ಬೊಕ ದೀಂಡ. ಅರ್ನ ಬೇಗ ಆತನಿನಿ ಅಂಚ ಅವ ಆಂಟಿ ಕೊರ್ನಿ ಅಂತೆ ಅರ್ನ. ಅನ್ನ ಬೇಕು. ಇಷ್ಟು ಸೈಡ್ ಪಾಡಿ. ಎಂಕನ ಲಾಗರ್ ಪಿದಾಡಿಯರು ಟ್ರೈಪೋಡ್ ಬತ್ತೊಂದು ತುಲೆ ತುಲೆಲೆ ಪೋಪಿನ ತುಲೆ ಬತ್ತೊಂದು ಅಲ್ಲೇ ಲಾಗರ್ ಪಿದಾಡ್ನಿ. ಸರಿ. ದೀಪುಲ್ಲೆ ದೀಪು ಬಾರಿ ಅಪರೂಪದ ಜನ ಬೈದಿರು ಅಲ್ಲೇ. ಓಡೆ ಪೀರು, ಓಡೆ ಪೋಪು ನೀರು, ಓಡೆ ಪೋಪಿನಿ ಅಪ್ಪು, ಓಡೆ ಪೋಪಿ ನೀರು. ಇಂದೇ ಮೂಲೆಗೊಂಚಿ ಈತು ಅಂತೆ ಮರ್ದು ಪರಿಯರೆ ನಾಲ್ ಸುತ್ತು ತಿರ್ಗಿಯಲು ಓಲ್ ಪುರ ಪುಲ್ಲಿ ಗೊತ್ತ ನೀ ಮರ್ದನ್ ಪತೊಂದು ಪರಿಯ ಬೇಗ ಅವು ಪರ್ತನ್ ಈತು ಅಂತೆ ಪರಿಯರ ಕೂಲಿಗೆ ರಡ್ಡು ಸ್ಪೂನ್ ಉಪ್ಪುನ ಇದು. ಮರ್ದ್ ಪರ್ಪಿನ ಪೊರ್ಲು ತೂಲೆ ಇತ್ತೆ ಆಟಿ ಅಮಾವಾಸ್ಯೆದ ಮರ್ದ್ ಇಂಚಲ ಒಂಜಿ ಪರ್ಪವೇರು ತೂಲೆ ಏತ್ ಬೊಡಿ ದೊಪ್ಪುನೊಂಜಿ ಮರ್ದ್ ಪರ್ರೆ ಪರ್ ಕೂಡ ಕೌಂಟ್ ಲ ಮನ್ಪುಡಿಗೆ. 1 2 3 ಸ್ಟಾರ್ಟ್ ಪರಿಯಾ. ಪೊಕ್ಕಡೆ ವೇಸ್ಟ್ ಮಂತಲಿ ಮರ್ದಿನ ಮೂಲು. ಚೋನಿ ಅಂಚಪುರ ಮಂತರ ಬಲ್ಯ ಅವ ಒರನೆ ಪರೋಡ ಅವ ಪರವೇನ್ ಫಸ್ಟ್ ಪ್ಲೇಟ್ ಹಿಡಿತೀನ ಪರ ಪರು. ಓಕೆ, ಇತ್ತೆ ಎಂಕುಲು ಮೆರ್ನ ಹಸ್ಬೆಂಡ್ನ ಫ್ರೆಂಡ್ನ ಬಾಲೆದ ಒಂಜಿ ಬರ್ತ್ಡೇ ಫಂಕ್ಷನ್ ಉಂಡು. ಅಂಚ ಇತ್ತೆ ಪೋಂದುಲ್ಲ. ಇನಿ ಆಟಿ ಅಮಾವಾಸ್ಯೆದ ಮರ್ದ್ ಪೂರ ಪರ್ದಾಂಡ್. ಅಂಚ ಒಂತೆ ಗಡಿಬಿಡಿ ಆಂಡ್ ಕಾಂಡೆ. ಇತ್ತೆ ಎಂಕುಲು ಪೋಂದುಲ್ಲ. ಮೌಲ್ಯ ಬೈಜಲ್ ಬರ್ಪುಜಲಿಗೆ ಅಲ್ಲಿಗೆ ಉದಾಸೀನ ಸುರಾಂಡ್ ಬರ್ ಬರ್ಪುಜಿ ಬಂಡಲ್. ಅಂಚ ಅಲ್ಲೇನು ಬುರ್ದೆ ಬತ್ತಿ ನಿಪ್ಪಡಂದು ಲೇಟ್ ಲಾಂಡ್ 12 ಗಂಟೆ ಕರೀಂಡ್. ಅಂಚ ಪೋಂದುಲ್ಲ. ಓಕೆ, ಪೋನಗ ಬಾಲೆಗ್ ಗಿಫ್ಟ್ ಕೊರಿಯರೆ ಡ್ರೆಸ್ ಕೊರ್ಕ ಪಂದ್ ಎನ್ನಿ ಅಂಚಾದ್ ಎಂಕುಲು ತೊಕ್ಕೊಟ್ಟುಗು ತೊಕ್ಕೊಟ್ಟುಡು ಸಾಗರ್ ಪಂದ್ ಶಾಪ್ ಉಂಡು. ಸೊ ಯಾನ್ ಸುಮಾರು ಸರ್ತಿ ಮೂಲು ಬೈದೆ. ದಾಯೆ ಪಂಡ ಮುಲ್ಪ ಜೋಕುಲ್ನ ಡ್ರೆಸ್ ಪೂರ ಮಸ್ತ್ ಶೋಕ್ ಶೋಕು ತಿಕ್ಕೊಂಡು ಎಡ್ಡೆ ಪ್ರೈಸ್ ಅಂದ್ಲ ಪನೊಲಿ. ಆ ಡ್ರೆಸ್ ಕಮ್ಮಿ ಇಲ್ಲ ಬೊಕ ಎಡ್ಡೆ ಎಡ್ಡೆ ತಿಕ್ಕೊಂಡು. ಅಂಚಾದ್ ಎಂಕುಲು ಇಡೆಗೆ ಬತ್ತ ಬೊಕ ಪೋಪಿನಾಸ್ ರೂಟ್ಲ ಮೂಲೆ ಕೋಟೆಕಾರ. ಅಂಚಾದ್ ಎಂಕುಲು ಪೋನಗನೆ ಗೆತೊನುಗ ಪಂದ್ ಮೂಲೆ ದೆತೊಂದು ಪೋಂದುಲ್ಲ. ಮುಲ್ಪ ದಾದ ಪಂಡ ಶೋಕ್ ಶೋಕು ಡ್ರೆಸ್ ತಿಕ್ಕೊಂಡು ಬೊಕ ಎಡ್ಡೆ ರೇಟ್ ಎಡ್ಡೆ ಪ್ರೈಸ್ ಅಂದ್ಲ ಪನೊಲಿ ಐತ. ದಾಯೆ ಪಂಡ ಉಂದು ಪೂರ ಇಂಚಿನ ಡ್ರೆಸ್ಗೆ ಪೂರ ತೂಲೆಗೆ ಒಂಜಿ ಜಸ್ಟ್ 1000 ದ ಉಲೈಡೆ ತಿಕ್ಕೊಂಡು. ಇಜ್ಜಂಡ ಉಂಡತೆ ನಮ್ಮ ಕೆಲವು ಪೇಂಟೆಡ್ ಮಾತ ಮುಲ್ಪನೆ ಕುಡ್ಲಡೆ ದೆತೊನು ಉಂಡತೆ ಇಂಚಿನ ಕಾಸ್ಟ್ಲಿ ಡ್ರೆಸ್ ಜೋಕುಲ್ನ. ಐಕ್ ಯಾನ್ ಜಾಸ್ತಿ ಆದ್ ಹಸ್ಬೆಂಡ್ ಇಡ ಮೂಲೆ ಕತೊನ್ಗಂದು ಪನ್ಪಿನ ಒಂಚೂರು ಕಮ್ಮಿಗ್ ರಡ್ಡ್ ರಡ್ಡ್ ಡ್ರೆಸ್ ಆಂಡಲ ತಿಕ್ಕುಂಡು ಅವು ಪ್ರೈಸ್ ಗಂದು. ಗೊತ್ತಾಪುಂಡ ದೆತ್ತುಂಡ? ಅವು ಆಯ್ತಲ್ಲ ಟೈ ಇಜ್ಜಿ ಟೈ ಐತೆ ನಿಂತ್ಕೊಂಡ ಏಯ್ ದೊಂಕೆರಲ್ಲಿ. ಶೋಕುಂಡದು ಪೊರ್ಲುಂಡದು. ಮಲ್ಲ ಪುಂಡಿಯ. ಮಲ್ಲ ಉಂಡತೆ. ಮಲ್ಲ ಆಫರ್ ಶೋಕುಂಡ ತೂಲೆ ಸೈಡ್ ದೀಕ ತೂಕ ಶೋಕುಂಡದು ಕ್ಯೂಟ್ ಉಂಡು ತೂಕ ಫಸ್ಟ್. ಓಕೆ, ಮುಲ್ಪ ರಾಶಿ ಪಾಡ್ದೇರತಿ ಅವು ಕ್ಲಿಯರೆನ್ಸ್ ಸೇಲಿಗೆ ಡ್ರೆಸ್ ಮಾತ. ಅಂಚ ಮಸ್ತ್ ಶೋಕ್ ಶೋಕ್ ಉಂಡ ಇಟ್ಟು ಡ್ರೆಸ್ ಮಾತ ಜೋಕುಲ್ನ. ಪ್ರೈಸ್ ಪಂಡ ಏತ್ ಗೊತ್ತುನಿ? 199. 199ಗ್ ಜೋಕುಲ್ನ ಡ್ರೆಸ್ ಶೋಕ್ ಉಂಡು ಪಂದ. ಇಪ್ಪು ಎಲ್ಲಿಲ್ಲ ಪೊಂಜೋಕುಲ್ನ ಪೂರ ಎಲ್ಲಿಲ್ಲ ಕಿನ್ನಿಲೇನ ಪೂರ ತೂಲೆಗೆ. ಇಂದು ಮೌಲ್ಯಗ್ ತೂಯಿನಿ ಯಾನ್. ಮೌಲ್ಯಗ್ಲ ಒಂದು 199 ಈ ಡ್ರೆಸ್ಗೆ ಮಾತ. ಎಂಕ್ ಮಸ್ತ್ ಖುಷಿ ಆಂಡ್. ದಾದ ಪಂಡ ಐತ ರೇಟ್ ಆ್ಯಕ್ಚುಲಿ ಉಪ್ಪು 600 ಮತ್ತು ಉಪ್ಪೈಕ್. ಆಂಡ 199ಗ್ ಆವೊಲಿ ಪಂಡ ಆಂಡ ಅವು ಡ್ರೆಸ್ ಮಾತ ಮಸ್ತ್ ಶೋಕ್ ಶೋಕ್ ಉಂಡು. ಆಫರ್ ಆಕನ ಕ್ಲಿಯರೆನ್ಸ್ ಸೇಲ್ ಅಂದ್ ಪಂಡೇರು. ಅಂಚ ಯಾನ್ ಮೌಲ್ಯಗ್ಲ ದಿತ್ಯಗ್ಲ ಸುಮಾರು ಡ್ರೆಸ್ ತೋನಿಯೆ. ಸೊ ಎರೆಗಂಡಲ ಬೋಡಾಂಡ ಪೋಲೆ. ಎಂಕ್ ಗೊತ್ತುಜಿ ಏಪ ಏತ್ ಮುಟ್ಟ ಆಫರ್ ಉಂಡು ಪಂದ್. ಸೊ ಎಂಕ್ಲು ಕೋಡೆ ಸಂಡೆ ಪೋನಾಗ ಅಲ್ಪ ಒಂದು ಆಫರ್ ನಡತೊಂದಿತ್ತುಂಡು. ಅಂಚನೆ ಬೊಕ ಚಪ್ಪಲ್ಸ್ ಪೂರ ಏತ್ ಶೋಕ್ ಉಂಡು. ಉಂದುಲ ಪೂರ 199 ದ ಚಪ್ಪಲ್ಸ್ ಪೂರ. ಸೊ ಫ್ಯಾನ್ಸಿ ಚಪ್ಪಲ್ಸ್ ಜೋಕುಲ್ನ ಪೂರ ಎಲ್ಯ ಮಸ್ತ್ ಶೋಕ್ ಉಂಡು. ನೆಟ್ಟ್ ಲ ಯಾನ್ ಮೌಲ್ಯಗ್ ರಡ್ಡ್ ಚಪ್ಪಲ್ಸ್ ದೊತ್ತೊನಿಯೆ. ಎಂಕ್ ಮಸ್ತ್ ಖುಷಿ ಆಂಡ್. ಅಂಚ ಅಂಚ ಮೊಕಲೆ ಬಾಲೆದ ಬರ್ತ್ಡೇ ಗಿಫ್ಟ್ ಕೊಂಡ್ರೆ ಅಂದ್ ಬೈದಿನಕುಲು ರಡ್ಡ್ ಜೋಕುಲೆಗ್ಲ ಶೋಕುಡು ಎಡ್ಡೆ ಗಮ್ಮತ್ ಡ್ರೆಸ್ ದೆತೊನಿಯ ಪಂಡ ಆಫರ್ ಉಂಡತ ಪಂದ್. ಬೊಕ ಈ ದಿತ್ಯನ ಏಜ್ದ ಪೂರ 199 ದ ಡ್ರೆಸ್ ಪೂರ ಏತ್ ಶೋಕುದ ಕ್ಯೂಟ್ ಕ್ಯೂಟ್ ಉಂಡು ಸೆಟ್ ಮಾತ ಡ್ರೆಸ್ ದ. ಎಂಕ್ ಖುಷಿ ಆಂಡ್, ಶಾಕ್ ಆಂಡ್ 199 9 199 ಪನ್ನಗ. ಬೊಕ ಅಲೆಗ್ಲ ಒಂಜಿ ನಾಲೈನ್ ಡ್ರೆಸ್ ಅಂದ್ ದೆತೊನಿಯೆ. ಮಸ್ತ್ ಎಡ್ಡೆ ಉಂಡು. ಈ ಚಪ್ಪಲ್ಸ್ ಪೂರ ತೂಲೆ, 199 ಪೂರ ಏತ್ ಶೋಕ್ ಶೋಕ್ ಚಪ್ಪಲ್ಸ್ ಪೂರ. ಅಂಚ ಆಫರ್ ಇತ್ತುಂಡು. ಸೊ ಹಸ್ಬೆಂಡ್ ಪಂಡೆ ಪೋದು ಬರ್ತ್ಡೇ ಪೋದು ಬನ್ನಗ ಎಂಕುಲು ಶಾಪಿಂಗ್ ಮನ್ಪುಗ ಪಂದ್. ಆರು ಬೊರ್ಚಿ ಇತ್ತೆನೆ ಬೋಡಣ ಮನ್ಪು, ನನ ಪೋದು ಬತ್ತುದು ಪೋನಗ ಮನ್ಪುನ ಬೊರ್ಚಿ, ಬೊಕ ರಾತ್ರಿ ಅವು ಇಲ್ಲಗ್ ಪೋನಗ ಅಂತ ಪಂಡೆರ್. ಸೊ ಅಂಚಾದ್ ಯಾನ್ ತಿಕ್ಕಿನ ಚಾನ್ಸ್ ಪಂಡ ಇತ್ತೆನೆ ಗೆತ್ತೊನೊಂದುಲ್ಲೆ. ಪಂಡ ಎಂಕ್ ದೊತ್ತೊಂದಿಜ್ಜಿ, ಜೋಕುಲೆಗ್ ದೆತೊನ್ನಿ. ಸೊ ಎಂಕ್ ಬಂದು ಯಾನೊಂಜಿ ನೈಟಿ ದೆತೊನಿಯೆ. ಪಂಡ ಆಫ್ ನೈಟ್ ಇತ್ತುಂಡು. ಸೊ 140ಗ್. ಸೊ ಅವ ದೆತೊನ್ನಿ ಯಾನ್. ಅಂಚ ಎಂಕ್ ಮಸ್ತ್ ಖುಷಿ ಆಂಡ್ ಈ ಆಫರ್. ದಾಯೆ ಪಂಡ ಈ ಚಪ್ಪಲ್ಸ್ ಬುಡ್ಲೆ, ಡ್ರೆಸ್ಗೆ ಮಾತ ಓಕೆ ಎಡ್ಡೆ ಪ್ರೈಸ್ ಪನೊಲಿ ಅವು ಪೂರ. ಅಂಚ ಖುಷಿ ಆಂಡ್. ಸೊ ಅಂಚ ಏರೆಗಾಂಡಲ ಜೋಕ್ಲೆಗ್ ಡ್ರೆಸ್ ಗೆತೊಂಡ್ರೆ ಇತ್ತಂಡ ಪೋಲೆ. ಅಲ್ಪ ಎಡ್ಡೆ ಎಡ್ಡೆ ಶೋಕ್ ಶೋಕ್ ಕ್ಯೂಟ್ ಕ್ಯೂಟ್ ಡ್ರೆಸ್ ಪೂರ ಕಮ್ಮಿ. ಆಫರ್ ಇಜ್ಜಡಲ್ಲ, ಬಟ್ ರೇಟ್ ಅಲ್ತ ರೇಟ್ಲ ಕಮ್ಮಿ ಉಪ್ಪುಂಡು ಶೋಕ್ ಶೋಕ್ದ ಡ್ರೆಸ್. ಸೊ ಆಫರ್ ಪಂಡ ಕ್ಲಿಯರೆನ್ಸ್ ಸೇಲ್ ಪಂದ್ ಇತ್ತಿನೆಟ್ ಯಾನ್ ಕಮ್ಮಿದ ದೆತೊನಿಯೆ. ಬಟ್ ಇಂಚಲ ಡ್ರೆಸ್ ಶೋಕ್ ಉಪ್ಪುಂಡು, ಕಮ್ಮಿಗ್ ತಿಕ್ಕುಂಡು ಡ್ರೆಸ್ ಪೂರ ಅಂದ್ ಒರ ಟ್ರೈ ಮನ್ಪುಲೆ. I like it. Doing, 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 ding, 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 ding. Ding, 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 ding. Ding, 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 ding. ಓಲ ತರೆಟ್ ದೀಯರ ಬುಡ್ಪುಜಲ್ ಕ್ಲಿಪ್ ಓಲ ಅಭ್ಯಾಸ ಇಜ್ಜಿ. ಹ್ಮ್. ಎಲ್ಲಿ ಹಾಕುನ? ಓಕೆ, ಇತ್ತೆ ಎಂಕುಲು ಬರ್ತ್ಡೇಗ್ ಪೋಂದುಲ್ಲ ಫಂಕ್ಷನ್ಗ್. ಸೊ ಕೋಟೆಕಾರ್ ಎಂಕುಲು ಆಲ್ಮೋಸ್ಟ್ ರೀಚ್ ಆಯ ಮುಲ್ಪ. ಸೊ ಯಾನ್ ಮುಲ್ಪ ಜಾಸ್ತಿ ವೀಡಿಯೋಸ್ ಮಂದಿಜಿ. ದಾಯೆ ಪಂಡ ಆದಿತ್ಯನ ಕೈಟೆ ಪತ್ತೊಂದಿತ್ತೆ. ಅಲೇನ್ ತಿರ್ತ್ ಬುಂಡ ಆಲ್ ಇತ್ತಿನ ಪೂರ ಪೆಜ್ಜಿ ತಿನ್ನೊಂದಿತ್ತಲ್. ಅಂಚ ಅಬಗ ಅವು ಜೋಕುಲ್ನ ಬೆಲೂನ್ಸ್ ದ ಪೂರ ಪುಡತ್ ದಿನ ಪೂರ ಪೀಸಸ್ ಮಾತ ರ್ಯಾಪರ್ಸ್ ಪೂರ ಉಂಡತೆ. ಉಂದು ಬರ್ತ್ಡೇ ಫಂಕ್ಷನ್ ದಲ್ಪ ಪೂರ ಮಾಮೂಲು ಬೂರ್ದು ಪುಂಡ ಜರಿ ಮಾತ ಅವೇನ್ ಆಲ್ ಪೆಜಿ ಪೆಜಿ ತಿನ್ಪಲ್ ಬುಂಡ. ಐಕೋಸ್ಕರ ಯಾನ್ ಅಲೆನ್ ಕೈಟೆ ಪತ್ತೊಂದಿತ್ತೆ. ಅಂಚ ಎಂಕ್ ವೀಡಿಯೋಸ್ ಮನ್ಪೆರೆ ಆಯಿಜಿ. ಅಂಚ ಬೊಕ ಹಸ್ಬೆಂಡ್ಲ ಬಿಸಿ ಇತ್ತೆರ್, ಅರ್ನ ಫ್ರೆಂಡ್ ಆರ್ ಪಾತೆರ್ನೆಟ್. ಅಂಚ ಬೊಕ ಎಂಕುಲು ಇತ್ತೆ ಪೋದು ರಿಟರ್ನ್ ಬರೊಂದುಲ್ಲ ಇಲ್ಲಗ್. ಅಂಚ ಇನಿ ಬರ್ಸಲ ಇಜ್ಜಿ, ಒಂಥರ ಇತ್ತೆ ಮುಗಲ ಒಂದುಂಡು ತೂಲೆ. ಇತ್ತೆ ಪಂಡ ಒಂಜಿ ಸಾಧಾರಣ ಎಂಕುಲು ಬನ್ನಗ 4 ಗಂಟೆ 5 ಗಂಟೆ ಮುಟ್ಟ ಆತುಂಡು. ಅಂಚ ಇತ್ತೆ ಎಂಕುಲು ರಿಟರ್ನ್ ಇಲ್ಲಗ್ ಬರೊಂದುಲ್ಲ. ಶಾಪಿಂಗ್ ಶಾಪಿಂಗ್ ದ ನಿಕ್ಕ್ ತೂಲ. ಬಾಲೆಗ್ ಬರ್ತ್ಡೇಗ್ ಗಿಫ್ಟ್ ಕೊರ್ರೆ ಅಂದ್ ಪೋಯಿನಿ ನಮ. ನಿಕ್ಕ್ ಡ್ರೆಸ್ ಪತ್ತೊಂದು ಬತ್ತೀನಿ. ತೂಲ. ಬೊಕ ಕಿನ್ನಿಗ್ಲ ಕಿನ್ನಿಗ್ಲ ನಿಕ್ಕಲ ಶೋಕುಂಡ. ಆಪುಂಡ ಆಪುಂಡದ ಚೂರು ಟೈಟ್ ಆಪುಂಡ ಶಕ್ಕ. ఇంక పాడు నేను కుల్లుదే వాడు ఉంటుంది వాడు చూపు. ಟೈಟ್ ಆಪುಂಡ ಶೇ ಚೂರ ಮಸ್ತ. చూడు టైట్. ನಡ. ಬೊಚ್ಚ ಹಾ ಚೇಂಜ್ ಅನ್ಕೋಡ. ಇಷ್ಟ ಆಯ್ತಾ? ಇಷ್ಟ. ಆತ್ ಮಲ್ಲ ತೋಜುಂಡು ಕಾಯ್ ಶೂ. ಇದು ನೆಕ್ ಬೆಲ್ಟ್ ಮಾತಾಡು. ಇದು ಇಲ್ಲ, ಒಂಚೂರು ಟೈಪ್ ಉಂಟು, ಮಸ್ತ್ ಎತ್ತರ ಉಂಟು ಚಪ್ಪಲ್ ಈತ ಎತ್ತರ ಉಂಟು. ಅವ ಆತದಲ್ಲ ಹೀಲ್ಗಿಜ್ಜಿ ಪಾಡೊಲಿ. ಓಕೆ, ತೂಕ ಅವು ಬಾಬದ ಅವು ಪೂರ ಬರಿಟಿದ್ದಿಲ್ಲ ಪಕ್ಕ ತುಪ್ಪುಗ ನಿನ್ನದು ಶೋಕುಂಡ. ಹಾಂ, ಐತ ಕೋಟು. ಓಕೆ, ಒಂದು ಮೌಲ್ಯಗ್ ದೊತೊಂದಿನ ಡ್ರೆಸ್ ಪೂರ ತೂಲೆ, ಬಾರಿ ಶೋಕ್ ಶೋಕ್ ಉಂಡು. ದಾದ ಪಂಡ ಒಂದು ಒಂದು ಟಾಪ್ ಪೂರ ಉಂಡತೆ 299 ರುಪೀಸ್ಗ್. ಸೊ ಯಾನ್ ಫುಲ್ ಬತ್ತದ ಇಲ್ಲಡ್ ಚೆಕ್ ಮಂತೇನೆ, ಇಟ್ಟು ದಾಲ ಡಿಫೆಕ್ಟ್ ಆವಡ್ ದಾಲ ಅಂಚಿನ ದಾಲ ಕಲೆ ಎಂಚಿನ ಮತ್ ದಾಲ ಇಜ್ಜಿ. ಮಸ್ತ್ ಎಡ್ಡೆ ಉಂಡು ಡ್ರೆಸ್ ಮಾತ, ಶೋಕ್ ಉಂಡು. ಉಂದು ತೂಲೆ, ಉಂದು 199ಗ್ ಮಸ್ತ್. ಉಂದುಲ ಎಡ್ಡೆ ಉಂಡು. ಉಂದು 199ಗ್ ಎಡ್ಡೆ ಉಂಡು, ಮೆಟೀರಿಯಲ್ ಮಾತ ಶೋಕ್ ಉಂಡು ನೆತ್ತ. ಮಸ್ತ್ ವರ್ತ್, ಎಡ್ಡೆ ಪನೊಲಿ. ದಾಯೆ ಪಂಡ ಆ ರೇಟ್ ಉಂಡತೆ ಇಂದು ಏತ್ಲ ಶೋಕುದ ಡ್ರೆಸ್ ಪನೊಲಿ. ದಾಯೆ ಪಂಡ 199, 299 ಆವೊಲಿ ಇಂದು ಪೂರ. ಸೊ ಅಲೆಗೆ ಯಾನ್ ಫೈವ್ ಸೆಟ್ ಡ್ರೆ ಫೈವ್ ದೆತೊಂದೆ. ಫೈವ್ ಪಂಡ ಐನ್ ಡ್ರೆಸ್ ದೆತೊಂದೆ, ಬಾಲೆಗ್ ಐನ್ ಡ್ರೆಸ್ ದೆತೊಂದೆ. ಅಂಚ ಕಿನ್ನಿನ ಪೂರ 199 ದ. 199 ಏತ್ ಕ್ಯೂಟ್ ಡ್ರೆಸ್, ಶೋಕ್ ಉಂಡು ಬಾರಿ. ಅಂಚ ಅಂದುಲ ಅಂದುಲ ತೂಲೆ, ಇಂದುಲ 299 ದ. ಉಂದು ಬಾರಿ ಶೋಕ್ ಉಂಡು ಡ್ರೆಸ್ ಉಂದುಲ. ಸೊ ಎಂಕ್ ಮಸ್ತ್ ಆಸೆ ಇತ್ತು ನಮ ದೊತೊಂಡ್ರೆ. ಕಾಸು ಇತ್ತದ ನಮ್ಮ ಮಸ್ತ್ ದೊತೊಂದುಲಿ, ಬಟ್ ದೂಯ ಜಾಸ್ತಿ ಆಂಡ್ ದೊತೊಂದಿನ. ಅಂಚ ದಾಯೆ ಪಂಡ ಜೋಕ್ ಇಂಚ ಕಮ್ಮಿಗೆ ತಿಕ್ಕಂಡ ಅದೇತ್ ದೀವೊಲಿ. ದಾಯೆ ಪಂಡ ಬೋಡಾಪುಂಡು ಜೋಕ್ಲೆಗ್. ಏತ್ ಡ್ರೆಸ್ ಇತ್ತುಂಡಲ ಯಾವುಜಿ. ಏರೆ ಜೋಕ್ಲೆಗ್ ಅಂದತ್ ಏರೆಗ್ಲ ಡ್ರೆಸ್ ಏತ್ ಇತ್ತುಂಡಲ ಯಾವುಜಿ. ನಮಕ್ ಒವ್ವಾಂಡ ಫಂಕ್ಷನ್ಗ್ ಡೈಲಿ ವೇರ್ಗ್ ಪೂರ ಬೋಡಿ. ಬಟ್ ಈತ್ ಚೀಪ್ ಆ್ಯಂಡ್ ತಿಕ್ಕನಾಗ ಚೀಪ್ ಆ್ಯಂಡ್ ಬೆಸ್ಟ್ ಅಂದ್ ಪನೊಲಿ ಉಂದು ಪೂರ. ಅಂಚ ಬೊಕ್ಕ ತೂಲೆ, ಶೋಕ್ ಶೋಕ್ ಉಂಡು. ಸೊ ನಿಕುಲ ಒರ ಬೋಡಾಂಡ ಟ್ರೈ ಮನ್ಪುಲೆ, ತೂಲೆ. ಎಡ್ಡೆ ಉಂಡು ಅಲ್ಪ ಡ್ರೆಸ್ ಮಾತ, ಕಮ್ಮಿ ತಿಕ್ಕುಂಡು. ಬಾರಿ ಒಂದು ಕಿನ್ನಿನ ಎಂಕನ ಒಂದು ಪೂರ ಅಲ್ನ 199ಗೆ ಉಪ್ಪುನ ಡ್ರೆಸ್ಸುಲು ಪೂರ. ಮೌಲ್ಯನ ಆಂಡ ಫೈನಲ್ 299 ಪಂಡ 300 ಮುಟ್ಟದ. 199, 199 ಡ್ರೆಸ್ ಬಾರಿ ಶೋಕ್ ಉಂಡು ತಂದು ಪನೊಲಿ. ಪಂಡ ಕ್ಲಿಯರೆನ್ಸ್ ಸೇಲಿಗೆ ಅಕ್ಕನ ಅಂಚಾದ ಎಂಕ್ಲಿಗೆ 199ಗೆ ಅಲ್ಲ ಬಾಬಾಗ ಶೋಕ್ dress. ಚಡ್ಡಿಗ ಕಂದಿನಿ ಎಂಕೊಂಜಿ. ಮಸ್ತ್ ಕ್ಯೂಟ್ ಉಂಟು. ಓಕೆ, ನೆಕ್ಸ್ಟ್. ಎಂಕಲ್ ಒಂದು ಇಂಚಿಂತಾನೆ. 199 ಉಂದುಲ. ಫ್ರಾಕ್. ಫ್ರಾಕ್, ಇಂದೊಂಜಿ ಫ್ರಾಕ್ ಶೋಕ್ ಉಂಡು, ಎಂಕ್ ಖುಷಿ ಆನಂದುಲ. ಉಂದೆಲ್ಲ 199 ಇದು. ಮಿತ್ ಮಂತ್ ಪತ್ತ ಐತ ಉಂಡತ್ತ ಬೆಲ್ಟ್. ಹಾಂ, ಶೋಲ್ಡರ್. ಹಾಂ, ಅಲ್ಪ ಪತ್ತು. ಹಾಂ, ಇಂಚ ಪತ್ತ, ಶೋಕ್ ಉಂಡು, ಸ್ಟೈಲ್. ಅವು ತಿರ್ತದ, ಅವು ಬರ್ಚಿ, ಅವು ಅವು ಅವು. ಇದು ಆತೆ. ಇಂದೊಂಜಿಲ ಶೋಕ್ ಉಂಡು, ಒಂಥರ ಪ್ಯಾಂಟ್ ಕೋಟ್ ಬತ್ತದ ತಿಂದುಲ. ಒಂದು 199ಗೆ ಏತ್ಲ ಆವೊಲಿ ಒಂದು ಡ್ರೆಸ್. ಪಂಡ ಕಾಸ್ಟ್ಲಿ ಇಪ್ಪುಂಡು ಅಂಚ. ಸೈಡ್ ಸೈಡ್ ಲಕ್ಕ್ ಲೆಪ್ಪು. ಸೊ ಈತ್ ಏತ್ ಫೈವ್ ಆಂಡ ಬಾಲ್ಯದ ಡ್ರೆಸ್. ನಿಕ್ I five, ಅಲೆಗ್ ಫೈವ್. 1, 2, 3, 4, 5. ಫೈವ್ ಅದ. ಹಾಂ, ಅವು ಒಂಜಿ ನೈಟಿ ಒಂಜಿ ಓಪನ್. ಇದು ಮೂಜಿ ನೈಟಿ ಕಲರ್ ಕಲರ್. ಅವು ಒಂಜಿ ತನಿ ಅವು ಗ್ರೀನ್, ಬ್ಲ್ಯಾಕ್. ಆತೆ, ಯಾನ್ ಮೂಜಿ ನೈಟಿ ತೊನ್ನಿ 140. ಯಾವ ಸೇಮ್ ಆತ. ಓಪನ್ ಅನ್ಪು ಚುಪ್ಪರ್. ಓಕೆ, ತುಯ್ಯರತ್ತೆ ಡ್ರೆಸ್ ಮಾತ ಬಾರಿ ಶೋಕುಂಡು ಜೋಕುಲ್ನ ಮಾತ. ಸೊ ಏರೆಗಂಡಲ ಏಪ ಮುಟ್ಟ ಎಂಡಂದು ಎಂಕ್ ಗೊತ್ತುಜಿ, ಅನ್ ಕೇಂದುಜಿ. ಸೊ ಟ್ರೈ ಮನ್ಪುಲೆ, ಪೋಲೆ ಬೋಡಾಂಡ ಏರಾಂಡಲ. ಸೊ ವರ್ತ್ ಪಣುಲಿ. 299ಗ್ 199ಗೆ ಏತ್ ಎಡ್ಡೆ ಡ್ರೆಸ್ ಅವು, ಬಾರಿ ಶೋಕುಂಡು. ಅಂಡ್ ಮ್ಯಾಕ್ಸಿಮಮ್ ಒಂಜಿ 600, 700 ಕೊರ್ಪಿನ ಡ್ರೆಸ್ ಅವು ಮಾತ. ಸೊ ಮಸ್ತ್ ಎಡ್ಡೆ ಉಂಡು. ಸೊ ಎಂಗ್ಲೆ ನನಲ ದೊತ್ತೊಂಡ್ರಿತ್ತು ನಾಂಡ ನಮ್ಮ ಬಜೆಟ್ ಒಂಜಿ ಉಪ್ಪುನದು ಈತೆ ಪಂದ್. ಸೊ ಅಂಚ ಅದು ಅವು ಜಾಸ್ತಿ ಎದೊನ್ನ. ಬಟ್ ಪೋ ದಾದನ ಅಲೆ ಒಂಚೂರು ಡ್ರೆಸ್ ಬೋಡಿತ್ತನು ಅಂಚೆ ಖುಷಿ ಆಣುತ್ತೆ ಕಮ್ಮಿಗೆ ತಿಕ್ಕಿನ ಅಂಚ ಧ್ಯಾನ ನೆಕ್ಸ್ಟ್ ದೊತ್ತೊನ್ನೆ ಕೊರನೆ ಒಂಜಿ ನಾಲೈದು ಒಟ್ಟಿಗೆ ದೊತ್ತೊನ್ನೆ ಅಂಚ. ಬೊಕ ಕಿನ್ನಿನ ಡ್ರೆಸ್ಗೆ ಪೂರ 199. ಅವಲ ಶೋಕ್ ಉಂಟು ಡ್ರೆಸ್. ಪಂಡ ಅಲ್ಲಿ ಚೂರು ಲೂಸ್ ಆಪುಂಡು ಆಂಡ ಮಲ್ಲೆಜ್ಜಿ ಒಂಚೂರು ಗೆಟ್ಟು ತೀಂಡ ಒಂಚೂರು ಉದ್ದ ತೋರ ಆವಲ್ ತುಕ್ಕ ಗೊತ್ತಿಜ್ಜಿ. ಅಂಚ ಅಲೆಗ ಅಲೆಗಳ ಬಾಲೆಗಳ ದೊತ್ತೊನ್ನೆ. ಸೊ ಓಕೆ ತುಕ್ಕ.